Lady gunman. Gunman at gun woman. Correction mara. Punch ya. Apa? Punch apa? Tappan akka tappan. Punch. Barsejjatin. Nidum. Olpa. Sikkan danji special recipe avanundu. Inde mold ready avanundu korda kachpu. Idli na namanek murkad inka. Anda? Murkad inka. Hi, welcome back to bkcreation YouTube channel. ಮಾತರೆಗಳ ನಮಸ್ಕಾರ. ಮಾತ ಎಂಚೊಲ್ಲರು ಸೌಖ್ಯ ಪಂದ್ಯನಿದೆ. ಈ ತ್ರಟ್ಟ ಮಸ್ತ್ ಜಾತ್ರೆಗೆ ಮತ್ತೆ ಎಂಕಲ್ ಪೋಂದಿತ್ತ. ಇನಿ ಎಂಕಲ್ನ ಊರ್ದ ಜಾತ್ರೆ ನಮ್ಮ ಕಲಿಯೂರು ಶ್ರೀ ರಕ್ತೇಶ್ವರಿ ದೇವಿನ ಜಾತ್ರೆ ದೈವದ ಅಂಚ ಇನಿ ಮಸ್ತ್ ಗಮ್ಮತ್ ಮಾತ ಆವೊಂದು ನಿಲ್ಲಡು. ಇನಿ ಕಾಂಡೆ ಆ್ಯಕ್ಚುಲಿ ಕೋರಿ ಮಾತ ಕಾಣತ್ತದು ಅಂಚ ಮಲ್ತದು ಇತ್ತೆ ರೆಡಿ ಆವೊಂದುಂಡಾತಿ ಅಂಚ ಇನ್ನಿಗೆ ಬಾರಿ ಗಮ್ಮತ್ತು ಮಸ್ತ್ ಬಿನ್ನೇರು ಮಾತ ಬರ್ಪೇರಿ ಅಂಚ ಪ್ರಿಪರೇಷನ್ ಪೂರ ಆವೊಂದುಂಡು ಅಂಚ ಪೋಯಿ ತೂಕ ಮುಳು ಚೈತ್ರ ಅಡಿತದ ಒಚ್ಚೊಂದುಲ್ಲೇರು ಅದು ಬ್ಯುಸಿ ಆಪದನಾಗಲ್ಲ. ಹಾಯ್ ಚೈತ್ರ. ಹಾಯ್ ಪಾತಿರ್ದಾಲ ಮಾತಿರ್ಲ ಜಾತ್ರೆಗೆ ಬರೋಟಿಗೆ ಚೈತ್ರ ಲೆಕ್ಕಾಲು ಅಂಚ ನೀ ಪನ್ನಗಂದು ವಿಶ್ವ ಬಣ್ಣಗ ಬಲೆ ಬಣ್ಣಗ ಮಾತ ಮುಗಿದುಪ್ಪುಡು ಜಾತ್ರೆ ವಿಡಿಯೋ ಅಪ್ಲೋಡ್ ಆನಾಗ ಅದ ಅಂಚ ಫುಲ್ಲು ಒಚ್ಚೊಂದು ಲಾಲು ಬಿಸಿ ಚೈತ್ರ ನೀಲದ ಕ್ಲಿಯರ್ ಪ್ರ ಬರ್ಪೇರ್ದೆ ಹಾಂ ಅಂಚ ಮಸ್ತ್ ಬಿನ್ನೇರು ಮಾತ ಬರ್ಪೇನ ಪಂತೇರು ಅಂಚ ಬರುವೇರು ಅಂಚ ಪೋಯಿ ತಿರ್ತಿ ಪ್ರಿಪರೇಷನ್ ಆತನ ಕೊಂಚ ರಡ್ಡು ಬಿನ್ನೇರು ಬೈದೇರು ಅತ್ತಿಗೆ ನಾ ಪಾಲು ತಕಲು ಸೈಡ್ ತಕಲು ಅಂಚ ತೂಕ ಪ್ರಿಪರೇಷನ್ ಪೂರ ಆವೊಂದುಂಡು ದಾದ ಮಾತ ಆವೊಂದುಂಡು ತೂಕ ಧನು ಕೊಡ್ಡೆ ಅರ್ಧೊಂದುಲ್ಲೇರು ನಮ್ಮ ಸ್ಟಾರ್ಟ್ ನಮ್ಮಲು ಮಲ್ಲಿ ಕತ್ತಿಗೆ ನಿರಜೆ ಜಾಲಿ ಹಾಯ್ ನೀವು ರಡ್ಡು ಬಿನ್ನೇರು ಬೈದೇರು ಮೂಲು ಹಾಯ್ ಮೇಘ ಬೊಕ್ಕ ತೇಜನ ತೇಜಶ್ರೀ ಜಾತ್ರೆಗೆ ಬೈದಿನಿ 2 ಜನ ಮೂಲ ಪೂರ್ವಿಕುಲ್ಲೆ ಇಚ್ಚರ ತೂಪಿನ ಮೇ ಡ್ಯಾನ್ಸಾ ಅಂದ ನೀ ಜಾತ್ರೆ ಆತ ಪೈರಜ್ಜ ಜಾತ್ರೆಗೆ ಜಾತ್ರೆ ಪೈರಜ್ಜ ಇಬಿ ದಾನೆ ಪೈರಜ್ಜ ಪೋಯ್ ಎಂಗ ಪಾಪ ಇವರಿಗೆ ಗುಲ್ಲಪ್ಪ ಮೂಲು ವೀಡಿಯೋನಂತ ಯಾರು ದಾದನ್ ಪೋ ಕುಲೆತ್ತೊಂಜಿದಿರ್ದಿತ್ತೆ ಎಂದು ಯಕ್ಷಗಾನ ಬೊಚ್ಚಿಗೆ ಅಂದ ದಾನೆ ಬೊಚ್ಚಿ ಪೋಡಿಗೆ ಅವನ ಇಬ್ಬಿನ ಪೋಡಿಗೆದ ಮುಸುಂಟ ನಿನ್ನ ಇಂಚವಲ್ಲ ಈ ಪ್ರಿಪರೇಷನ್ ಮಾತ ಆವೊಂದುಂಡು ತೂಕ ದಾದ ಮಾತ ಆವೊಂದುಂಡು ಮೂರು ಕುಕ್ಕು ನಾಲ್ಕು ಮಾತ ಕುಕ್ಕು ಮಾಲ್ತೊಂದುಲ್ಲೇರು ಅಮ್ಮನ ಭಯಂಕರ ಮಾರೆ ಮಾಸ್ಟರ್ ಚೆಫ್ ಅಮ್ಮನ ತರಕ್ಕೆ ಮಾತ ಬಾರ್ದು ಕುಟ್ಟು ಮಾತ ಬಾರ್ದು ಭಯಂಕರ ಸ್ಟೈಲ್ ನೆಂಚಿನ ಚಿಕನ್ ಒಂಜಿ ಸ್ಪೆಷಲ್ ರೆಸಿಪಿ ಆವೊಂದುಂಡು ಚಿಕನ್ ತೆತ್ತಿ ಪೂರ ಮಿಕ್ಸ್ ಉಂಡೆ ಮಲ್ಲಿ ಕತ್ತಿಗೆನ ಬೇಲೆ ಆವೊಂದುಂಡು ಒಂಜಿ ಸೈಡ್ ಪೂರ ಒಂಜೊಂಜಿ ವರ್ಕ್ ಬಿಸಿಲೇರು ಇತವ ಬರ ಮಧ್ಯಾಹ್ನ ಮಧ್ಯಾಹ್ನ ಜಾತ್ರೆ ಉಂಟು ನಿಮ್ಮೂಲು ಪಮ್ಮಿ ಹತ್ತಿಗೆ ಓಲೇರು ನಿಕೇನು ಪಮ್ಮಿ ಹತ್ತಿಗೆ ಮೂರುಲ್ಲೇರು ಅಡಿಗೆ ಬಿಸಿ ಆಗ್ತಿರ್ತೆ ಅಡಿತೊಂದುಲ್ಲೇರು ಅಂಚ ಅಮ್ಮೇರ್ನ ಕೋರಿ ಬೇಯ್ತೊಂದುಲ್ಲಿಗೆ ತೂಕ ಅಂಚಿನ ಮಾತ ಆವೊಂದುಂಟು ಅಂದೆ ಮೂಲು ರೆಡಿ ಆವೊಂದುಂಡು ಕೋರ್ದ ಕಚ್ಪು ಭಯಂಕರ ಒಂಜಿ ಪೊಗೆ ಪೊತ್ತೊಂದುಂಡು ಒಂಜಿ 20 ಕಿಲ ಕೋರಿ ಐಟೊಂಜಿ 14 ಕಿಲ 14 ಕಿಲ ತಿಕ್ಕದುಪ್ಪು ಅಂಚ ಬೆಯ್ಯೋಂದುಂಡು ಒಕ್ಕೊಂಜಿ ಸೈಡ್ ನಮ್ಮ ನಿರಂಜನ್ ಕುಲಾಲೇರು ನುಪ್ಪು ಬೇಯ್ಪೊಂದುಲ್ಲೇರು ಆಂಡದನಿ ನುಪ್ಪು ಫೈನಲ್ ಟಚ್ ಬೆಯ್ಯೋಂದುಂಡು ಅಂಚ ಇನ್ನಿತ್ತ ಮಟ್ಟಿಗೆ ಮಲ್ಲ ಸ್ಪೆಷಲ್ ದಾಲಜ್ಜಿ ಯಾಪಲ್ದ ಸ್ಪೆಷಲ್ ಕೋರಿ ನಾರ್ಮಲ್ ಜಾತ್ರೆದ ಲೆಕ್ಕಡು ಅಂಚ ಕೋರಿ ಮದ ಬೆಯ್ಯೊಂದುಂಡು ಕೋರಿ ಸುಕ್ಕ എന്തുകൊണ്ടു കവിയുടെ
ಪಾಯಸ ಆತನದ ಪಾಯಸ ಇಂಚಿನೇತ ಪಾಯಸ ಪದಂಗಿ ಬೇಲದ ಪಾಯಸ ಕಬಾಬ್ ಆಯರಂಡು ನನ್ನ ಕಬಾಬ್ಗೂ ರೆಸಿಪಿ ಮಾತ್ರ ರೆಡಿ ಮಾಡಿ ದೀತಂಡು ಅದಾ ತೋಡನ ಬರ್ಫ್ ಅಲ್ಲ ರಡ್ಡು ಜನ ಅಡಿಪಿನೊಟ್ಟು ಬಿಸಿ ಮಾರೆ ಶೀಲ್ಡ್ ಅದು ಇರ್ನ ಫೈಟ್ ಶೀಲ್ಡ್ ಪಾತಿರ್ಲಿ ಇನ್ನು ಜಾತ್ರೆ ಆತ ಜಾತ್ರೆ ಲೆಕ್ಕ ಪಲ್ನೆ ಯಪ್ಪ ಒಂದು ವಿಡಿಯೋ ಮಾಡಿದಾಗ ಅವಳು ಮುಗಿದುಪ್ಪನು ಜಾತ್ರೆ ಇನ್ನಿಲ್ಲೆತ್ತನ ಅವರ ಇನ್ನಿಲ್ಲೆತ್ತನ ಅವನು ಇಲ್ಲಲ್ಲಿ ಯಾರು ಮಾತಾಡ್ತೀರಿ ಬರ್ಸ ಇಜ್ಜತೀನಿ ಇದು ಸ್ವಲ್ಪ ಅಲ್ಪ ಅಲ್ಪ ಅಂದ್ರೆ ರಾಣದ ಒಂಬುಂಡು ಬರ್ಸವರ ಅದೇ ಚಿಕ್ಕನ್ ಒಂಜಿ ಟೇಸ್ಟ್ ಮಾಡ್ತಾರೆ ಅಜ್ಜಿ ಎಂಚ ಆತನ ಪಂಡದ ಒಂಜಿ ಟೇಸ್ಟ್ ಅನ್ಪಡ್ಚೆ ನಾವು ಬೆಚ್ಚ ಉಂಟು ಇದು ಒರಿಜಿನಲ್ ಆಗ್ತದ ಇದು ಸೈಡ್ ಕೊಕ್ಕದ ತೆತ್ತಿ ಅವು ಎಂಕ್ಲೆಗ್ ಇರಗಿಜ್ಜಿ ಇರಗಿಜ್ಜಿ ತೆತ್ತಿ ಆಣ ಮುಗಿನ್ ತೆತ್ತಿ ಮುಗಿನ್ ಬಗೆರಿ ಮಾತ್ರೆಗಳ ಟೇಸ್ಟ್ ಕೊರೋದು ಬರ್ತಾರೆ ಮಾತ್ರೆಗಳ ಟೇಸ್ಟ್ ಚಿಕನ್ ರೆಡಿ ಟೇಸ್ಟ್ ಮಾಡ್ಕೊಂಡು ಮಾನ್ಪೊಲಿ ಕಮನ್ ಗಾಯ್ಸ್ ತಿಂದಿ ಒಂದೊಂದು ಪೀಸ್ ಎಗ್ ಉಂಡು ನಿಕ್ಕಿಜ್ಜಿ ಪೋ ನಿಕ್ಕಿಜ್ಜಾವ ತಿಂದೆ ಮೊಟ್ಟೆ ಮೊಟ್ಟೆ ಬೆಚ್ಚಂಡು ಮೊಟ್ಟೆ ಬೇಕಾ ಬೆಚ್ಚಂಡು ಬೆಚ್ಚ ಹೊತ್ತು ವಾವ್ ಪುಳಿ ಮುಂಚಿ ಚಿಕನ್ ಪುಳಿ ಮುಂಚಿ ಚಿಕನ್ ಪುಳಿ ಮುಂಚಿ ತಿಂದಾನಿ ತಿಂದಾನ ಚಿಕನ್ ಪುಳಿ ಮುಂಚಿ ಚಿಕನ್ ಪುಳಿ ಮುಂಚಿ ಹಾಫ್ ಬಾಯ್ಲ್ ಆಗ್ತದೆ ಹಾಫ್ ಬಾಯ್ಲ ಐತೆ ಆಯ್ನ ಚಿಕನ್ ಪುಳಿ ಮುಂಚಿ ಬೇಡ ಚಿಕನ್ ಪುಳಿ ಮುಂಚಿ ಬೇಡ ಬೆಚ್ಚ ತುರ್ತು ನೋಡು ತೆತ್ತಿದೆ ತಾನೆ ಬೆಚ್ಚ ಮಾತ್ರ ಕುರ್ತು ನನ್ನೆಲ್ಲ ಹೊತ್ತು ತಿನ್ನಿ ಹಾಗೆ ಗುರ್ತು ವರ್ಕ ಚಿಕನ್ ಮೇ ಕೋಳಿ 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 ಎಡ್ಡೆಂಡು ಕೆತ್ತಿದ ರುಚಿ ದಿಕ್ಕನ ಮಗಕ ರುಚಿ ದಿಕ್ಕಿಜಾ ಕೆತ್ತಿದ ಕೊಡ್ಬ್ಯಾಗ ಬೆಚ್ಚ ಜನ ಅಂತೆ ಮುರ್ಕದ ರುಚಿ ಹಸಿಗು ರುಚಿ ಅಂತ ಮೇಲ್ದವರು ತೆತ್ತಿ ಕೆತ್ತಿ ಮೊಟ್ಟೆ ಬಾರಿ ಅಡ್ಡಂಡು ಎಡ್ಡೆಣ್ಣದ ಎಡ್ಡಜ್ಜ ಸೂಪರ್ ಎಡ್ಡೆಣ್ಣದ ಆ ಕಣ್ಣು ಕೂಡ ನೀರೋದು ಬೆಚ್ಚ ಬೆಚ್ಚು ಸೂಪರಾ ಎಡ್ಡಂಡ ಜಿಗ್ಗ ಅವನ ಎಡ್ಡೆಣ್ಣ ಮೇ ಮುಖದ ರುಚಿ ಬೇರೆ ಜಿಗ್ಗಗೆ ಜಾಸ್ತಿ ಮುಖದ ರುಚಿ ಜಿಗ್ಗ ಇಡ್ಲಿ ಬೋರ್ಡ್ ಮಾರ ಕಾನೆ ಮುರ್ಕಾ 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 ತಿನ್ಕ ಇಡ್ಲಿನ ಮುರ್ಕಾದ್ ತಿನ್ಕ ಹೌದಾ ಹಾಂ ಇಡ್ಲಿನ ಮೇ ಇಡ್ಲಿ ಬರ್ಕೊಂಡಿತ್ತೆ ಇಡ್ಲಿನ ನಮ್ಮ ಮನೆಗೆ ಮುರ್ಕಾದ್ ತಿನ್ಕ ಹೌದಾ ಮುರ್ಕಾದ್ ತಿನ್ಕ ಬಾರ್ಲ ಹಾಕೊಂಡದೆ
ಬಡ ಬಡ ಅಂತ ಆಯ್ಕೊಂಡು ಇಡ್ಲಿ ಅಂತಂದ್ರೆ ಇಡ್ಲಿ ಮಾಡ್ದೆ ಅಂಕಲು ಇಡ್ಲಿ ರೆಡಿ ಮಾಡ್ದ ಮುರ್ಕ ತಿನ್ನಿ ಆನೆ ಒಂದೇ ಸರಿ ಮುರ್ಕವಣ ಇಂಚೆ ಒಂದೇ ಸರಿ ಮುರ್ಕವಣ ಇಂಚೆ ಮುರ್ಕ ಅದು ಇಂಚೆ ಮಂತದ ತಿನ್ಬೋನೆ ಎಡೇಜಾ ಚೈತೋ ಬಲ ಮಗ ಅಂಚೆ ಜಾತ್ರದ ಪಯಕ್ಕೆ ಒಂಜಿ ಗಮ್ಮತ್ತು ನನ್ನ ಬಿನ್ನೇರ ಮಾತ್ರ ಸುಮಾರು ಜನ ಬರ್ರಿಲ್ಲ ಪೂರ ಬಯ್ಯ ನಾ ಬರ್ತೀನಿ ಮಧ್ಯಾಹ್ನ ಗಂಟೆ 11:30 ಅಂದರೆ ಗಂಟೆ 11:30 ಅಂದ್ಯಾ ಅಂದಾಜು ಬನ್ನೇನು ಅಂದಾಜು ಬಣ್ಣನು ಹಾಂ ಎದುರು ಮಂತದೆ ಮನ್ಪೋಚಾನ ಮನ್ಪುಡಿ ದಾನಂಡು ಬತ್ತನ ಪೊಡಿ ಅಪ್ಪ ದಾ ಏಸಿಗೆ ಹೆಂಚಿನ ಅದಾ ಪೂರಿಗೆ ಅರ್ಪೆ ಹೆಂಗಲ್ಲ ಒಂದೊಂದು ತಿನ್ನು ಪೂರ ಬಡಿ ಅನ್ಪೋಚಿ ಪೀಸ್ ತಿನ್ನೋಡು ಇಂಚ ಮುರ್ಕಾದು ಕೊಲೆ ಪಾತಿರ ಒಂದು ಕೊಲೆ ದೂರ ಬರ್ತದೆ ಚೂರು ದೂರ ಬತ್ತ ಪಾತಿರ್ಲೆ ಮೋನೆ ತೋಜೋಡಿ ಆಂಟಿ ಇಲ್ಲ ಬಣ್ಣದ ಇನ್ನು ಮುಸುಂಡೆ ತೋಜಿನಿ ಆಂಟಿ ತೋಜಾವ ಇಂಚ ಪಲ್ಲ ಒರಿ ಪಾನೊಂದು ಕೊಲೆ ಪಾನೆ ಏರ ಉಲ್ಲೇರಿ ಈ ಅಂಚೆ ಇಡೀ ಬೀಜ ಒಂದು ತೋಜಾರೆ ಕಾಲು ಉಳ್ಳೇರದ ಮಾತ್ರಕ್ಕೇನು ಇಂಚ ಬೀಜ ದಾಲ ದಿಕ್ಕಂದು ದಾಲೈಕ ಅಂಚ ನಮ್ಮೈನಿ ಚೂರು ಗಾಡಿ ದೆಕ್ಕೆರಂಡು ಗಾಡಿ ದೆಕ್ಕಂದೆ ಸುಮಾರು ದಿನ ಪೂರ ಧೂಳು ಹತ್ತದನ್ನು ಬರ್ಸ ಅಂದ ಆಯ್ಬೇಕು ಅಂಚನೆ ಫುಲ್ಲು ಧೂಳು ದಾಲ ಮಲಕುಲ ಗೆಜ್ಜಿ ಕೆಸರಾಟೋ ಒಂದು ಪುಣ್ ನಮಗೊಂದು ಬೆಲೆ ಗರಿ ಯಾಪಲ್ಲ ದೆಕ್ಕೋ ಒಂದು ಎಪ್ಪೋಡು ದೆಕ್ಕೋಂದಿತ್ತ ಕ್ಲೀನ್ ಉಪ್ಪುಂಡು ಗಾಡಿ ಈಗೇನು ಅದು ಹಾಕೊಂಡು ಅಂಚ ನಮ್ಮ ಅಂದೇನು ದೆಕ್ಕೆರೆ ನಮ್ಮಡೊಂಜಿ ಸಾಧನ ಉಂಡು ಐಮ್ಯಾಕ್ಸ್ ತಕ್ಕಲ್ನ ಹೈ ಪ್ರೆಷರ್ ವಾಷರ್ ಅಂದಿತ್ತ ಬಗ್ಗೆ ಯೂಟ್ಯೂಬ್ಡು ವೀಡಿಯೋ ಉಂಡು ಫಸ್ಟ್ ಎಂಕ್ಲ ಮಾಲ್ತ ಪಾರ್ದಿತ್ತ ಇತ್ತ ಲಿಂಕ್ ನಾನು ಚಾನಲ್ದ ಡಿಸ್ಕ್ರಿಪ್ಷನ್ ಕೊರ್ದುಪ್ಪೆ ತೂಲೆ ಎಂಚ ಐನು ಯೂಸ್ ಮಲ್ಪುನು ಐನು ನಮ್ಮ ಗಾಡಿ ದೆಕ್ಕೆರೆ ಅವಕಾಯಿಗೆ ಏತ್ ಪ್ರೈಸ್ ಮಾತ ಉಂಡು ಅಮೆಝಾನ್ಲ ಅವು ಅವೈಲೇಬಲ್ ಉಂಡು ಎಂಕಲ್ ಆನ್ಲೈನ್ಡೆ ತರ್ಪಾದನಿ ಇತ್ತೆ ತರ್ಪಾದೊಂಜಿ ಆಲ್ಮೋಸ್ಟ್ ಒಂಜಿ ಏದು 9 months ಆನ ಅದ 8-9 months ಮುಟ್ಟಾಂಡು ದಾಲ ತೊಂದರೆ ಎಡ್ಡೆ ವರ್ಕಿಂಗ್ ಉಂಡು ಎಂಕಲ್ ದೆಕ್ಕೆರೆ ಐನೇ ಯೂಸ್ ಮಲ್ತೊಂದಲ್ಲ ಇಂಚ ಪಿದೈದಿಯೋಡು ನಾನು ಮಿನಿಮಮ್ ಒಂಜಿ 500 rupees ತೆಪ್ಪೇರು ವಾಷಿಂಗಿಗೆ ಜನ ಮನೆ ಸಿಂಪಲ್ ಅದು ದೆಕ್ಕನ ಏದು ದೆಕ್ಕಲ್ ನಾತೆ ಹೊರಗೆ ಮಾತ್ರ ಕ್ಲೀನ್ ಹಾಪಿನ್ ఒక ಬಿದೈ ಪೋದು ಒಂದು ಸಾರಿ ಪೋದು ಬನ್ನಾಗ ಕೂಡ ಅಂಚನೆ ಹಾಪುನು ಅದಕ್ಕೋಸ್ಕರ ನಮ್ಮನೆ ದೆಕ್ಕದು ಪೊರ್ಲು ಮಲ್ಪಗ ಪಂಡದು ಮಾಮೂಲು ಗನ್ ಬತ್ತೊಂದಿರು ನಮ್ಮ ಚೈತು ಗನ್ AK-47 ಅವು ಗಂಜ ಬುಲೆಟ್ ಅವು ನೀರು ಬುಲೆಟ್ ನೀರು ಬಲ್ಲ ಅಂಡಲ್ಲ ಬಲಿ ಜಾಲ ಪಕ್ಕ ದೆಕ್ಕೊಲಿ ಬೋಡಂಗ ಇಟ್ಟಿ ಹೈ ಪ್ರೆಷರ್ ವಾಷರ್ ಐಮ್ಯಾಕ್ಸ್ ತಗೊಳ್ಳೋಣ ಅಥವಾ ಬೋರ್ವೇಕ್ ಅಂಚ ದೆಕ್ಕೊಡು ಗಾಡಿ ಒಂದು ಕ್ಲೀನ್ ಮನ್ಪಗ ಜಾತ್ರೆದಲ್ಲಿ ಎಕ್ಕಡ ಒಂದು ಕ್ಲೀನ್ ಆಗೀನಿ ಒಂಜಿ ಗಾಡಿ ದೆಕ್ಕೆರತ್ತೆ 3 ಜನ ಐಟ್ ನಮ್ಮ ಲೇಡಿ ಡಾನ್ ಒಂಜಿ ಚೈತು ಲೇಡಿ ಗನ್ ಮ್ಯಾನ್ ಕರೆಕ್ಷನ್ ಮಾರ ಪಂಚಿಯಾ ಅಲ್ಲ ಪಂಚ ತಪ್ಪಾಡಕ್ಕ ಪಂಚ ಅಂಚ ಲೇಡಿ ವುಮೆನ್ ಅದ ಗನ್ ವುಮೆನ್
ಬರೋದುಂಡು ಉಂಡು ಅಯ್ಯನೇ ಐಕಲ್ಲ ಆ ಕೊಡಿಕ್ ಅವು ಮಾತ್ರ ಈ ತೂಡು ಇಂಚ ನಂಬಲ್ಲ ಡೌಟ್ ಇತ್ತು ನೀನು ಓಡೆ ಫಿಕ್ಸ್ ಮಾಡ್ಕೊಂಡು ಬಂಡದು ಅದಕ್ಕೆ ಅಯ್ಯನ ಓಡೆಗೆ ಫಿಕ್ಸ್ ಮಾಡ್ಕೊಡು ಬಂದ್ಬಿಟ್ಟು ನಾವು ವೀಡಿಯೋ ಉಂಡು ಎಂಗಲ್ಲ ಆ ವೀಡಿಯೋಡೇ ತೂಡು ಎಂಗಲ್ ಪಂದೋರು ಪೂಜಾ ಅಯ್ಯನ ನಾವು ದಾಯಗನ್ನು ವೀಡಿಯೋ ತೂಡು ಓಲ ಪ್ರಶ್ನೆಗೆ ಏನ್ರಿ ಜಿಮಲು ವೀಡಿಯೋ ಉಂಡು ಆ ವೀಡಿಯೋ ತೂಡು ಎಂಗ್ಲಿಗೆ ಕೈ ಪಾಡ್ನ ಪೆಟ್ಟು ಗೊತ್ತಾನದ ಪೂರೈಕ್ ಓಲೆ ಪೂರೈಕೆ ಉಲ್ಲನಾ ಹಾಂ ಅಂಚತೆ ರಣ್ಣಾಂಡು ಆಯ್ರದೆತ್ತೊಂದಲ್ಲ ಓಕೆ ಒಂಜಿ ರೌಂಡು ಬುಡೋಡು ಬುಡ್ದು ಒಕ್ಕ ಚೂರು ಶ್ಯಾಂಪ್ ಆಡ್ದು ಬುಡ್ದುನು ಓಕೆ ಶ್ಯಾಂಪ್ ಒಂಜಿ ಅಪ್ಪನಾ ಒಂದೇ ಶ್ಯಾಂಪ್ ಹೆಂಗೆ ತರಕಾಂಡಲ್ಲ ಶ್ಯಾಂಪ್ ಆಡೋದು ಕಾರ್ಗೆ ಶ್ಯಾಂಪ್ ಆಡುವ ಗೊತ್ತಾನ್ರಿ ಆತ ಗೊತ್ತಿದೆ ಊರು ಕಾರ್ದ ಶ್ಯಾಂಪ್ ಉಂಟಾ ಕಾರ್ದ ಶ್ಯಾಂಪ್ ಉಂಟಲ್ಲ ಹೋಗೋರೆ ಕಾರ್ದ ಶ್ಯಾಂಪ್ ಉಂಟಾ ಇದು ಬರ್ತಾವ ಓ ವರ್ಷ ಜನ ಒಡೆಗೆ ಕಾಂಟ್ಯಾಕ್ಟ್ ನಂಬರ್ಗೆ ಪ್ರಮಿಲ್ ಹತ್ತಿಗೆ ಒಟ್ಟು ಫುಲ್ ವಾಶ ಒಂದುಂಡು ನಮ್ಮ ಚೈತ್ರ ಕುಲಾಲಿನ ಫಸ್ಟ್ ಟೈಮ್ ಗಾಡಿ ದಿಕ್ಕಿರ ವೈದ್ಯರು ನಮ್ಮನೆ ವರ್ಷ ಮತ್ತೆ ಚೈತ್ರ ಕುಲಾಲ್ ನೀರು ಫುಲ್ ನನಗೆ ಹೊರಗೆ ಆಫ್ ಅನ್ಬೋಗತ್ತ ಅಂಚ ಗಾಡಿ ದಿಕ್ಕುನ ಬಾರಿ ಒಂಜಿ ಬಂಗದ ಬೆಲೆ ಇನ್ನು ಚೈತ್ರ ಕೊಲಾಲ್ ಗೊತ್ತಾಪನು ಬಂಗದ ಬೆಲೆ ಬಂಡದು ಖಾಲಿ ಗಾಡಿ ಕುಲ್ಲೊಂದು ಓಪಣಿ ಸುಲಭ ಅಂದಿರಕಲು ಗಾಡಿ ದಿಕ್ಕುನ ಐಡ್ದ ಬಂಗ ಅದ ಖಾಲಿ ಕುಲ್ಲೊಂದು ಪೊಯ್ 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 ಬಂಡಾಪಣ போய் தொரிப்புலே பத்துலே போய் பாடு ಅಡವ ಇಡವ ಓಪನ ಮಲ್ಲ ವಿಷಯ ಇತ್ತು ಗಾಡಿ ದೆಕ್ಕರೇ ಮಲ್ಲ ವಿಷಯ ಅವು ಇನ್ನೊಂದು ಎಡ್ಡ ಗುಣ ಅಂಚ ಪಂಡಲ ಬತ್ತಲ್ಲ ಅಲ್ಲಿ ಗಾಡಿ ದೆಕ್ಕರೆ ಓಹೋ ಅಂದಪ್ಪ ಅಂದು ಗಾಡಿ ದೆಕ್ಕೋಡು ಎಂಕ್ಲೆಲ್ಲ ಮನಸ್ಸುಂಡು ಡೈಲಿ ಆಂಡ ದಾದ ಮಲ್ಪಡು ನಮ್ಮ ಬೇಲೆ ಅಂಚ ಪುರ್ಸೋತ್ ಉಪ್ಪುಜಿ ಟೈಮ್ ಉಪ್ಪುಜಿ ಐತೆ ಲಾಗ್ ಮಲ್ಪೋಡು ಎಡಿಟ್ ಮಲ್ಪೋಡು ಅಪ್ಲೋಡ್ ಮಲ್ಪೋಡು ಪಾಡು ಶೂಟ್ಗೂ ಬೋಡು ಎತ್ತು ಮಾತ ಬೇಲೆ ಉಂಡು ಐತೆ ನಡುಟು ಗಾಡಿ ದೆಕ್ಕುನಲ್ಲ ಒಂಜಿ ಬೇಲೆ ನಮ್ಮ ಅಂಚ ಅಂಚ ಇನ್ನೊಂಜಿ ಗಾಡಿ ದೆಕ್ಕೋದುಲ್ಲ ತುಗ ಹಾಂ ಉಲ್ಲ ಬಂಡವೇ ಉಲ್ಲೇ ರತ್ತು ಯಾಲ್ನ ದೆಕ್ಕೆರ ಸೇರಿದೆ ಉಲ್ಲ ಐಟ್ಲ ಒಂಜಿ ಸ್ವಾರ್ಥ ಹಾಕಲ್ಲ ಅಂಚ ಗಾಡಿ ತೆಕ್ಕೊಂದಲ್ಲ ಇನಿ ಅಂಚ ನಮ್ಮ ಚಾನಲ್ ಮಾತ ವೀಡಿಯೋಸ್ ತೂವೊಂದು ಪ್ಲೇ ನಮ್ಮ ಚಾನಲ್ ಮಸ್ತ್ ವೀಡಿಯೋಸ್ ಉಂಡು ತೂವೊಂದು ಪ್ಲೇ ಎಂಜಾಯ್ ಮಲ್ಪಲೆ ಮಸ್ತ್ ಬಿಸಿ ಶೆಡ್ಯೂಲ್ಡು ಎಂಕಲ್ನ ವೀಡಿಯೋ ಮಲ್ಪನು ಮಸ್ತ್ ಬಿಸಿ ಶೆಡ್ಯೂಲ್ಡು ನಿಕ್ಕಲ್ಲ ವೀಡಿಯೋ ತೂಪುನು ಅಪ್ಪಗ ನಿಕ್ಕಲ್ನ ಟೆನ್ಷನ್ ಪೋಯಾರೆ ಎಂಕಲ್ನ ಟೆನ್ಷನ್ ಪೋಯಾರೆ ಒಡದು ಎಂಕಲ್ ಈ ಲಾಗ್ ಮಲ್ತೊಂದುಪ್ಪನು ಅಪ್ಪಗ ಒಂಚೂರು ಟೈಮ್ ಪಾಸ್ ಆವೊಂದು ಪಡ್ ಬಂದದ್ದು ಆತೆ ಅಪ್ಪಗ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಾಕಲು ಇತ್ತೇನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಬಟನ್ ಪ್ರೆಸ್ ಮಲ್ಪಲೆ ನೋಟಿಫಿಕೇಶನ್ ಬರೋಂದು ಎಪ್ಪುಂಡು ಅಂಚ ವೀಡಿಯೋ ತಗೊಂಡು ಪ್ಲೇ ವೀಡಿಯೋ ಕಂಟಿನ್ಯೂ ಒಂದು ಒಂದು ಜಾತ್ರದ ಲಾಗ್ ನಮ್ಮ ಜಾತ್ರದ ಲಾಗಡೆ ಕಂಟಿನ್ಯೂ ಪೋಂದೆಪ್ಪ ಇಂಚನೆ ಎತ್ತು ಎಪಿಸೋಡ್ ಆಪನ್ ಗೊತ್ತಿಜಿ ಒಂಜಿ 2 ಎಪಿಸೋಡ್ ಆಪಿನ ಚಾನ್ಸಸ್ ಉಪ್ಪು ಬೊಕ್ಕ ಬಿನ್ನೀರು ಬಂದಾಗ ಮಾತ್ರ ಮಸ್ತ್ ಪಾತೆರ ಆಪನ ಅಂದ್ರೆ ಗೊತ್ತಿಜಿ ತೂಕ ಏರು ಮಾತ್ರ ಬರ್ಪೇರಿ ಅಂದು ಅಂಚ ತೂಕ ಕೋಲ ಜಾತ್ರೆ ದೇಪರ ಜಾತ್ರೆ ಇಟ್ಟಲ್ಲಾರ ಆಂಡ ಚೂರು ವೀಡಿಯೋ ದೇಪ್ಲೆ ಅಂಚ ಆಯ್ತ ಎಂಕಲ ಗಾಡಿ ಬರೋದೆಕ್ಕದಾಂಡು ಅಂಚೆತ್ತ ಮೊಕ್ಕಲು ಅತ್ತಿಗೆ ನಾಕಲು ಮತ್ತು ಅವರ ದೇವರನ್ನ ನೆತ್ತಡೆ ಪೋಂದುಲೆ ಜಾತ್ರೆಗೆ
ಅಂಚ ಆಯ್ತ ಗೋಪುರ ನಕಲಿಗೆ ಹಸ್ತಾಂತರ ಮಂತೊಂದಲ್ಲ ಒಂದು ಶಾರ್ಟ್ಸ್ ಹಾಕಲ್ ತಿಕ್ಕನ್ನ ಹಾಕಲ್ ದೆಪ್ಪೇರಿಗೆ ಅಪ್ಪಗ ನಮ್ಮ ಬೊಕ್ಕ ದಿಕ್ಕುವ ಇತ್ತ ಮುಕ್ಕಲ್ನ ನನ್ನ ಸೀಸನ್ ಅವ ನಾನು ಚೂರು ಎದುರಿಗೆ ಬರ್ತದೆ ಹೋಲ್ದಿಯ ಜಾತ್ರೆ ಗಾಡಿ ಬೈದ ನಮ್ಮ ಪೂರಿ ಕುಲ್ಲೆ ಮೂಲು ಮತ್ತೆಲ್ಲ ರೆಡಿ ಆಗ್ತದೆ ನಮ್ಮ ಬಿನ್ನೇರು ರೆಡಿ ಆಗ್ತದೆ 2 ಜನ ಬಿನ್ನೇರು 2 ಜನ ಬಿನ್ನೇರು ಮಧ್ಯಾಹ್ನ ಧನಿಕುಲು ಊರದ ಜಾತ್ರೆಗೆ ಒಂಜಿ ಪಾತ್ರೆ ಎಲ್ಲ ಇದ್ದೇನೆ ಇಲ್ಲ ಅಂಚಿದು ಅಂಚಿದು ಇಲ್ಲ ಅಡಿಯಾಳು ಧನು ಬರ್ಪೆ ಅಂತ ಅಡಿಗೆ ಅಂತದ್ದು ಇಲ್ಲ ಐತದ ಊರದ ಜಾತ್ರೆ ಒಂಜಿ ಪಾತ್ರೆ ಎಲ್ಲ ಇದೆ ಅಂಚಿದು ಕೂಡ ಬಣ್ಣ ಅದೇ ನೇಮ
ಇಲ್ಲಲ್ಲೇನಾ ಕಾಯಿ ಪಲ್ಯ ಕಾಯಿ ಮಳೆಯಲ್ಲ ಗೊತ್ತಿದ್ದೀವಿ ಬುಲಿಪುನ ಫಿಲ್ಟರ್ ತಲೆ ಅಂತ ಹೇಳ್ತಾ ಒಂದು ಲ್ಯಾಂಡ್ ಅಲ್ಲ ಬುಲಿಪುನ ಹೆಚ್ಚಿನ ಮಾತ ಪ್ರತಿಭೆಲ್ಲ ತುಲೆ ಆ್ಯಕ್ಚುಲಿ ಅಂತ ಹೇಳ್ತಾ ಅಂದಲ್ಲ ಆಂಡ ಐಟು ತುಲೆ ಬುಲಿಪುಲೆ ಕದೋಜನು ಪೂರಾ ನರಮನೆಲ್ಲ ಅಗಡಿ ಎತ್ತೀರಿ